ಹಾಯ್ ಗಾಯ್ಸ್ ಮಾತು ಏನು ಚೊಲ್ಲರು ಸೌಖ್ಯತೆ ಯಾಲ್ನ ಸೌಖ್ಯ ಮುಲ್ತುಲೆ ಈ ಪೊಲ್ಲು ತೋಜುಡತಿ ಇಂಚ ತೋಜೊಂದುಂಡು ಪಲ್ಲೆ ಕಮೆಂಟೆಡ್ ಬುಕ್ಕ ದಾದೆ ಗೊತ್ತಂಡೆ ಇನಿ ಮಸ್ತ್ ದೊಂಬುಂಡು ಭಾರಿ ಶೋಕುದ ದೊಂಬು ಯಾನಿತ್ತೆ ಮುಲ್ಲುಂತೊಂದು ಮೀನು ಕಾತೊಂದುಲ್ಲ ಕೋಡರಿಂಚಿ ಮೀನು ಮುರನಿಂಚಿ ಮೀನು ಇಜ್ಜ ಅಂದುಂಡತಿ ಮುಲ್ಲು ಮರ್ಲಿರ್ಲಕ ಒಂದುಂಡೆ ಮೀನಿಜ್ಜಿ ಐಕ ಮೂಲು ಉಂತೊಂದು ಅವಳೊಂಜಿ ಮೀನು ದಾರು ಪೋಯೇರು ಐಕ ಅರೇನು ಕಾಪುನು ತೂಕ ಇಂಚಿಡು ಬನ್ನಗ ಅರೇನು ಉಂತವೆ ಯಾನ್ ತಿರ್ತು ಕೂಡ ಯಾನ್ ತಿರ್ತು ಪೋದು ಅರೇನು ಕಾಪುನ ಗಾರು ಪೋಪೇರು ಐಕೆ ಮೂಲೆ ಉಳ್ಳೇರು ಅಲ್ಪ ಅರೇನು ತೂಕ ತೋಜುಂಡೆ ಒಲು ಲಾಸ್ಟ್ ಉಳ್ಳೇರು ಅರೇನು ತೂಕ ಬಂದು ಕಾಪುನಿ ಯಾನು ಏತು ಸುಮಾರು ಸಮಯ ಉಂಡತೆ ಯಾನು ಒಂಜಿ ಬ್ಲಾಗ್ ಮಲ್ಪಂದ ವಾರಡೊಂಜಿ ಪಾಡು ಪಂದ ಇನ್ನುನು ಈಗ ಆ ಟೈಮೇ ತಿಕ್ಕುಜಿ ಗೈಸ್ ದಾದಂದು ಬತ್ತೆರಾ ಅಂದು ಮೀನ್ದಾರು ಒಂಜಿ ನಿಮಿಷ ಉಂತಲೆ ಎಂಚಿದೆ ತೂಕ ಅದು ಮೀನಿಂದ ನೀರು ಗೊತ್ತೊಂದುಲ್ಲೇರ ದಾದಂದು ಗೊತ್ತ ಒಂದಿಜ್ಜಿ ಕಾಜಿ ಪಿಜ್ಜಿ ಎಂಕ್ಲೇಗ್ನೇಟೆ ತೂಜಿರು ಆರೈತೆ ಬನ್ನ ಕೊಂಚ ಕಲ್ಕೊಯ್ಯಾನು ಮೀನಿಗೆ ಓಡಾದಿ ನಮ್ಮನೆ ಕಾಪಡ ಇತ್ತೆ ಅಂತ ತಿರ್ತು ಪೋಯಾಡ ಆರು ಸೀದ ಪೋಯಾಡ ಅಂಜಿ ಪೋಯರ್ಲ ತೆಂಗಿಂಚಿ ಬರಲ್ಲ ತಂಚಾತಿರುತ್ತೆ ಮೀನಿಗೆ ಏನ ಮನ್ಪುನಿ ಯಾನು ದಾದ ಮನ್ಪುನಿ ಪಾಪ ಪೆತ್ತ ತೋಜುಂದುಲೆ ತೋಜಿದಾ ಒಲೇ ಅವಳು ಪುರ ಕಟ್ಟದೇರೋಳು ಪೆತ್ತನ್ ಪುರ ಪೋಯರು ಮಾರ್ರೆ ಮೀನ್ದಾರು ಕೈ ಸಾರು ಹಂಚಿ ಪೋಯರು ಯಾನ್ ಅಂಚನ ತಿರ್ತು ಪೋಲಿಯಾ ತಿರ್ತು ಪೋದು ಯಾನು ಅರೆನ ಅಡೆಗೆ ಪೋಪೆ ಯಾನ್ ನನ್ನ ಮೂಲು ಉಂತು ಆಯ್ಜಿ ಮೀನು ತಿಕ್ಕುಜಿ ಐಕ್ ಅಂಚನ ಬೆಲೆ ಗೈಸ್ ಮೀನು ತೆತ್ತಂಕ ಬೆಲೆ ಪುಯ್ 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 ಗಾಯ್ಸ್ ಪುಯ್ ಪುಯ್ ಬಾಕಿ ಬಾದ ಮೀನು ಗೊಂಜಿ ಪುಯ್ ಸುರುಡು ಒಂದು ಚಪ್ಪಲ್ ಪಡಲ್ಲ ಬಕ್ಕ ಲಿಫ್ಟ್ ಡೆ ಪೋಪೆ ಬಲೆ ಪುಯ್ ಚೂರು ಮೀನಿಗೆ ಹೋದ ಬರೀ ತಿರ್ತು ಬತ್ತೆ ವೈದ್ಯರಾದ ಮೀನ್ದಾರೆ ಪೋಂದುಲ್ಲ ಇನ್ನೊಂಜಿ ಪುಲಿ ಮುಂಚೆ ಮನ್ಪೋಡು ಮಾರೆ ಕಾಸು ಪೋಯಿರೋದನ ಮಾರೆ ಓ ದೇವರೇ ಯಾರ ತರೇಟು ಪೋಂದುಲ್ಲಿರು ಮೀನ್ದಾರು ಅವು ರೋಡ್ ಉಂಡತೆ ಇಂಗಲ ಅಚ್ಚು ನಡೆ ಪೋಪಿನ ರೋಡು ಕವಿತಾ ನಡೆ ಪೋಪಿನ ರೋಡು ತೂಲಿ ಹಂಚಿದೆ ಪೋಪುನು ಯಾವ ಮೂಲ ತಿರ್ತು ಬಾತುಂತದೆ ಮೀನಿಗೋಸ್ಕರ ಮುಲ್ಪುರ ತುಲೆ ಇಲ್ಲಿ ಆರ್ಬಾರ್ ಪೂಜೆರಿ ಮೀನ್ದಾರೆ ನಡೆ ಗೈಸ್ ಮೀನ್ದಾರು ಬತ್ತೇರು ತೂಕ ಒಂಚೂರು ಮೀನು ತೂಕ ಅರಿಂಚಿ ಬರ್ಪೇರ ರಡ್ಡು ಜನ ಮೀನು ದಕ್ಲೆ ಏರಂದು ಗೊತ್ತಿಜಿ ಕಾಂಪಿಟೇಷನ್ ಉಂಡ ಅಂದು ಮೀನು ದಕ್ಲೆ ಇಗ್ಲ ತೂಕ ಒಯ್ಟು ತೆತ್ತೊಟ್ಟಿಗ ಅಂದು ತೂಕ ಅವೇ ಅಂತಲೇ ಬತ್ತಿದ್ದು ಮೂಲು ತಿತ್ತು ಉಂತಂದು ಮೀನಿಗೋಸ್ಕರ ನಮ್ಮನೆ ಒಂಜಿ 100 ರೂಪಾಯಿದ ಮೀನಿಗೋಸ್ಕರ ಯಾನ್ ಕಾಟು ಉಂತದೆ ಗೈಸ್ ತೂಕ ಬರ್ಪೇರ ಅಂದು ಪಾತಿರದುಲ್ಲೇರು ದಾದ ಮೀನು ತೂಕ ಓಲಾವು ಇನ್ನು ಮೀನ್ದಾರೇನು ಬಿಟ್ರೆ ಅಜ್ಜಿಯನ್ ಬಂಗುಡೆ ಆಯ್ತು ಬಂಗುಡೆ ಆಯ್ತು 100 ರೂಪಾಯಿ ನಾಲ ಅವು ತರಬುತ್ತಾಯ ತರಬುತ್ತಾಯಿ ಬಿಡ್ಚ ಬಂಗುಡೆ ಕೊರ್ಲಿ ಹಾಂ ನಾಲ್ ಯಾವ ಒಂದು ಪುಲಿ ಮುಂಚೆ ಬಂಪರಿ ಏತಿ ಹೆಂಗೆ ಕೊಂಚರು ಬತ್ತನ ಗೊತ್ತಾಪುಜಿ ಉಂಡೆ ಅದು ಅರಡುಂಡತ್ತೆ ಕೇನಡ ವಾಚ್ಮನ್ ಮಿತ್ತುಂಡ ಏನ ಕೈತಲ್ದಾರ ನೀರು ನಂಬರ್ ಉಂಡಿಗೆ ಅಂದೆ ಅಂದ ಸರಿ ಅಂಚನ ಇರ್ ಬನ್ನಾಗ ಐನ್ ಪಾಡ್ಲಿ ಯಾವ ಪುಲಿ ಮುಂಚಿಗೆ ನಾನು ಮುರಂದಿಂಚಿ ಕಾಪುನಿ ಅಂದೆ 10 ಗಂಟೆ ಆಪುಂಡೆ ಅಂಚ 13 ಬತ್ತಲ ಗೊತ್ತಾಪುಂಡತೆ ಅವೇ ಆವ ಸರಿ ಇಂಕ್ 100 ರೂಪಾಯಿ 4 ಬಂಗುಡೆ ಅಂಡ್ ಐನು ಕೊರಿಯರು ಕಂತೆ ದಾದನ ಯಾನು ಬತ್ತೆ ಮೀನು ಗೊತ್ತೊಂದು ಬತ್ತೆ ಓಕೆ ಯಾನು ಮೀನು 11 ಬರ್ತೈತಲಿ ಇನಿ ಇಂಕ ಬಂಗುಡೆ ಪುಲಿ ಮುಂಚಿ ಬಲೆ ಮಾತ ಒಂದಿಸ್ಬೇಡಿ ಬಂಗುಡದ ಪೀಸ್ಗೆ ನುಚ್ಚಿ ಬಂಗುಡದ ಪೀಸ್ಗೆ ನುಚ್ಚಿ 100 ರೂಪಾಯಿ 4 ನೀವಿ ಅವಿಜ್ಜಿನ ಓಲೆಜ್ಜಿ ಯಾವ ಪುಲಿ ಮುಂಚಿ ಬಂತ ಕುಲ್ದಾ
ಏನು ಕಣ್ಣಿಚ್ಚಿ ಬೇರೆದಾನೆ ಕೊಡ್ತುಡು ಕೊಂತೆ ಅತ್ತಿಯ ಝೂಮ್ ಮೀಂದ ಯಾವ ಮಾತಿ ಗೈಸ್ ಯಾನು ಇನ್ನೊಂಜಿ ಮೀನ್ದ ಪುಳಿ ಮುಂಚಿ ಮನ್ಪರ ಒಂಜಿ ಈತ್ ಕುದ್ದೆ ಮುಂಚಿಲ ಒಂತೆ ಉದ್ದ ಮುಂಚಿಲ ಅದೇ ತೊಂಡೆ ಬೇದದಾಲ ಬಾಡುಜಿ ಈತೆಟೆ ಅನ್ ಮನ್ಪನು ಬೊಕ ಒಂತೆ ಈತ್ ಬೆಳ್ಳುಳ್ಳಿ ತೊಂಡೆ ಈತ್ ಬೆಳ್ಳುಳ್ಳಿ ಬೊಕ್ಕೊಂತೆ ಒಂಜಿ ಲಿಂಬೆ ಪುಳಿದಾತು ಇದು ಮಲ್ಲದೊಂಜಿ ಶುಂಠಿ ಪಾಡೋದೇನೆ ಪಿಚ್ಚಿ ಶುಂಠಿಲ್ಲ ಪಾಡೋದಿಲ್ಲ ಇತ್ತೆ ಅಂದ ಅದು ಬೇಗ ಬೇಗ ಬಾರಿ ಬೇಗ ಪಿನಮಿಂದ ಕಜಿಕೊಂಡು ಅರ್ಜೆಂಟ್ ನಿಕಲೆ ಮಾತ ಅರ್ಜೆಂಟ್ ಮಾತ ಉಪ್ಪುನಾಗ ಮನ್ಪುನ ಖಾರದನ್ನ ಪಾಡ್ದೆ ಬೇಸಪ್ಪು ಪಾಡ್ದೆ ಅಂತೇನೆ ನೀರುಳ್ಳಿ ಪಾಡ್ಯ ಪುಳಿ ಮುಂಚಿದ್ದು ಪುಳಿ ಶುಂಠಿ ಕಾಯಿ ಮುಂಚಿ ಅವಲ ಪಾಡ್ಯ ಎಣ್ಣೆ ಫುಲ್ಲು ಇದು ಜಾಸ್ತಿ ಗ್ಯಾಸ್ ಉರಿಪಾಂಡ ಹೌದಾ ಅದೇ ಗೊತ್ತಂದೆ ನಮಕ್ ಸ್ಟೀಲ್ ಅದ ಅಂಚ ಬೇಗ ಕಾಯುಂಡು ಕಪ್ಪ ಐಕೆ ಎಲ್ಲದೀತೆ ಚೂರು ಉಂಟು ಆಯ್ತು ಅಂಚೆನೆ ನಾನು ಬೆಳ್ಳುಳ್ಳಿ ಪಾಡ್ದೇವೆ ಬೆಳ್ಳುಳ್ಳಿ ಪಾಡಲೆ ಮೀನಿದು ತೋಕಾಪಿ ಬೆಳ್ಳುಳ್ಳಿ ಪಾಡಲೆ ಪೂರ ಎಡ್ಡೆಡ್ ಕಾಯಲ್ಲೇ ಅರ್ಜೆಂಟ್ ನಿಗ್ಲಿಗಿತ್ತೆ ಓಡ್ಲ ಪೋಯರುಂಡು ಅರ್ಜೆಂಟ್ ಮೀನುಂಡು ತಾರೈ ಪಾಡ್ದೆ ಕಷ್ಟ ಪುಲಿ ಮುಂಚೆ ಪಾಡುವೆರು ಬೇತಕ್ಕೆ ಇಂಚ ಪಾಡುವೆರು ಗೊತ್ತಿದೆ ಅಂಡ ಯಾನು ಮಾತ್ರ ಇಂಚೇನೆ ಗೊತ್ತಂಡೆ ಎಣ್ಣೆಗೆ ನೀರುಳ್ಳಿ ಕಾಯಿ ಮುಂಚಿ ಶುಂಠಿ ಬೆಳ್ಳುಳ್ಳಿ ಪೇಸೊಪ್ಪು ಈತ ಪಾಡ್ದೆ ಅನ್ನು ತಾರದೆಣ್ಣೆಡು ಫ್ರೈ ಮನ್ಪೆ ಅಲ್ದ್ರ ಬೊಕ್ಕ ಮುಂಟು ಅದೇ ತಿನ್ನ ಮಸಾಲೆ ಉಂಡು ಅವು ಪಾಡ್ದು ಬೊಕ್ಕ ಒಂಚೂರು ಫ್ರೈ ಮನ್ಪೆ ಬೊಕ್ಕ ಮೀನನ್ನು ನಾ ತಡಿಗೆ ಜಪ್ಪಡವೆ ಮೀನನ್ನು ಅಂತ ಪೊತ್ತು ಜಪ್ಪಡ ಎಡ್ಡೆ ಒಯ್ಪುಂಡು ಗಂಟೆ ತನ್ಮ ಪದ್ರಾಡೆ ಬರ್ತೆ ಅಂಡ ಹಾಂ ಅದು ರೆಡಿ ಆಯ್ತು ಸೋಕು ಮಾಡ್ತೀವಿ ನೀರುಂತ ಕೆಂಪವಾಡು ಬಾಡಾಡ ಎಣ್ಣೆಡು ಸೋಕುದ ಮೀನ್ದ ಕಜ್ಪ ಪುಳಿ ಮುಂಚಿ ಅಂಚೆ ನಮ್ಮ ಪುಳಿ ಮುಂಚಿಗೆ ಅಂತ ಮುಂಚಿಲ ಕೊಡಕನೆ ಅವಡು ಪುಳಿಲ ಅಂಚೆನೆ ಕೊಡಕನೆ ಅವಡತೆ ನಾನು ಪುಳಿ ಮುಂಚಿಗೆ ದಾಲ ಸಾಮಾನು ಪಾಡ್ದಿದ್ದಿ ತೂದಿತ್ತರತೆ ಮುಂಚಿ ಪುಳಿ ಬೆಳ್ಳುಳ್ಳಿ ಒಕ್ಕ ಮಂಜಲ್ದ ಪೊಡಿ ಒಂದು ತುಂಡು ಶುಂಠಿ ಕಡೆನ ಪಾಡ್ದೆ ಕಡೆನಾಗ ಏನು ಬೇಸಪ್ಪಲ ಪಾಡುವೆ ಈ ಸತಿ ಅನ್ನು ಪಾಡ್ದಿಜಿ ಈಗ ಮುತ್ತಲೆ ಮುಂಚ ಕಾಯಿಂಟುಳ್ಳು ನೀರುಳ್ಳಿ ಅವು ಇರೆಗೆ ಟೇಸ್ಟು ಸೋಕ ಮೀನು ಪುಳಿ ಮುಂಚಿ ಈಗ ಕಾಯ್ತೀನಿ ಮತ್ತೆ ಸ್ಲೋದಿಕ ಬೇಗ ಕಾಯಿಂಡು ಇಂತೆ ಏನಂಜಿ ಮಸಾಲೆನ ಆ್ಯಡ್ ಮಾಡ್ತೀನಿ ಮೆಂತೆ ಎಣ್ಣೆಡು ಫ್ರೈ ಆವಡು ಮಸಾಲೆ ಸೋಕ್ ಮಂತದು ಇವಾಗ ನೀರುಂಡು ಅಂತ ಅದ ಸೋಕುಡು ಎಣ್ಣೆಡು ಫ್ರೈ ಆವಡು ಒಂದೆ ಪಜ್ಜಿ ಮುರಿ ಬರ್ಕೊಂಡ ಇತ್ತನ ಮೀನಿ ಅವು ಒಂಚೂರು ಎಡೆಗೆ ಬಾ ಭಾರಿ ಕಮ್ಮೆನ ಮಾರ್ರೆ ಪುಳಿ ಮುಂಚಿಂದು ಮಧ್ಯಾಹ್ನಕ್ಕೆ ಮಾತ್ರವೇ ರಾತ್ರಿ ಬೋಡ ನಿಕ್ಕಲು ಬೇತ ಮನ್ಪದೆ ಇಂಡ ದಾಲಕ್ಕೆ ಏನು ಚಿನ್ನ ಮೀಂದ ತುಂಡಿಜ್ಜಿ ಉಣ್ಕೊನ ಕುಂದ್ರೆ ಖಾಲಿ ರೆಸೆಟ್ ಬರ್ತದೆ ಒನಸ್ ಮಂಪ್ಲೆ ಹೆಂಗೆ ಗೊತ್ತಿಜ್ಜಿ ಹಂಗೆ ಕೊಟ್ಬಿಚ್ಚಿ ಅವು ಕೊದ್ದಿ ಒಂದು ಪಡ ಅಂತ ಮೆಲ್ಲಾಡು ಅತ್ತಮ್ಮ ಮಾ ಓ ಅಮ್ಮ ಅಮ್ಮಗಾರು ದಾಲಚ್ಚಿ ಅವು ಕೊದ್ದಾಡು ಇತ್ತ ಬತ್ತೆ ಒಂತ ಉಂತುಲಿ ಇತ್ತ ಬತ್ತೆ ನೀರು ಅಂತ ಎರಡು ಮಂತೆ ಮಸ್ತ್ ದಪ್ಪ ಬಣ್ಣ ದಪ್ಪ ತಿನ್ನೋಲಿ ಬಕಲ ಮನ್ನದ ಬಿಸಾಡ ಮಂಕೆನ ಮೀನ್ದ ಕಜಿಪ್ಪು ಪನ್ಪುನ ಬುರ್ಚಿ ಇಂಕೊಂತೆ ತೆಲುಪು ಮಂತೆ ಹಿಂಗಲೇ ಬರೋಡು ಮಾತೆಲೆ ಲೈಕ್ ಮತ್ತೆ ಶೋಕ ತಿಂದುಲಿ ಮೀನ್ದ ಒಂಚೂರ ಅಂಚನೆ ಮೀನು ಮೂರ್ದು ಕೊಡ್ತವಮ್ಮ ರಡ್ಡು ತುಂಡು ಬಿಸದಿರ್ ಕಟ್ಟ ಮೀನು ದಪ್ಪ ಯಾವ ತೆಲುಪವಡ ಅಂತೆ नहीं मिडल इतवा
ತೆಲು 12 ಡಬ್ಬ ಜಂಪಿನ ಸರಿ ತೆಲು 12 ಡಬ್ಬಜಿಗೆ ನಾನು ಅದಕ್ಕೆ ಏತ್ತು ಬೂಡ ಹತ್ತು ಉಪ್ಪು ಪಾಡ್ಲೆ ಜಾಸ್ತಿ ಪಾಡ್ರೆ ಪೋರ್ಚಿ ನಾನು ಮೂಸರಿ ಪಾಡೆ ಹಿಂಗೆ ಅಂದಾಜ ಒಂದಿಜ್ಜು ಉಪ್ಪುದ ಐಕ್ ಅರೆಪು ಕೊದ್ದಿ ಶೂಕ ದಪ್ಪಲಾತಜಿ ತೆಲುಪುಲಾತಜಿ ಮೀಡಿಯ ಉಂಡು ರಸ ಬೊಡಿ ತಿನ್ನಕ್ಕಳು ತೆಲುಪು ಮನ್ಪುಲು ಇವಾಗ ಅಂಚೆನೆ ನಿಕ್ಕಲಿಗೆ ಗಟ್ಟಿ ಕಡಿದ ಮನ್ಪೊಡಂಡ ಅವಲವರ ಮಂತು ತೊಜಪ ಅವೇ ರೀತಿಡು ಅವೆಂಚನೆ ಬಾರದಿರ ಬರದಿ ಇದು ಮನ್ಪಿರತ್ತೆ ಅವಲೇ ಮನ್ಪಿವರ ತೊಜ್ಪವೇನಕ್ಕೆ ಇಂಚ ಮನ್ಪುನು ಬಂಡದು ನಾನು ಕುಡಂಜಿ ಬಂಡತೆ ಗಸಿ ಮಂತದ್ದು ಅವಳು ಒಂದು ಒಗ್ಗರ್ನೆಡು ಅರೆಪುದಿದ್ದು ಬಾರದಿರ ಅವು ಬೋಡಾಂಡ ಇಂಕ ಕಮೆಂಟ್ ಮಲ್ಲ ಕಪಲ್ನೆ ನಾನು ಅವೆಲ್ಲ ಮನ್ಪೆ ಮತ್ತೆ ಶೋ ಕುಡುಂಜಿ ಅರೆಪು ಕೊದ್ದಿಯಾಡು ಕೊದ್ದಿ ಬೊಕ್ಕ ನಮ್ಮ ಈ ಮೀನು ಪಾಡ್ಗ ಬಂಗುಡೆ ಸರಿ ಇದು ಕೊದ್ದಿಯಾಡು ಸೋಕು ಕೊದ್ದಿನಾಗ ನೆತ್ತಷ್ಟೇ ಇಲ್ಲ ಚಲೋ ಅವಳು ಕೊದ್ದಿಯಮ್ಮ ಬತ್ತಂಡು ಅದಾಟ ಕೊದ್ದಿಯಮ್ಮನ್ನಕ್ಕೆ ನಮ್ಮ ಪಾಡ್ಗ ಮೀನು ಪಾಡ್ದು ಸ್ಟೀಲ್ದ ಕೊಡು ಐನು ಮುಟ್ಟೆ ಇಂಕು ಮುಟ್ಟೆ ಕೊಡು ಯೋ ಬೋರ್ಡ್ ಬಂದೆ ಮನ್ಪುನ ಉಪ್ಪಡವೆ ಬರ್ಚಿ ಏರಿಗೆ ಬಂಗುಡೆದ ಮುಟ್ಟೆ ಇಷ್ಟ ಯೋ ದೇವರ ಬೋರ್ಡ್ ಬಂದ ಮನ್ಪುಣ ಮಾರಯ್ಯ ಮಾಡಿಯೆ ಚೂರು ಮಿರ್ಕಾಡಿದ್ದ ಬೊಕ್ಕಲ ನಿಕಲೆ ರುಚಿ ಅವಳಂದ ಒಂಜಿ ಐಡಿಯಾ ಪನ್ಪೆ ಮೀನಿಂದ ಕಜ್ಪೋವಳು ಲಾಸ್ಟ್ ಮುಟ್ಟ ತೂಲೆ ವೀಡಿಯೋ ಸ್ಕಿಪ್ ಮನ್ಪೊಡ್ಚಿ ಐಕೆ ಬನ್ನಿ ಕೆಲ ವಿಷಯ ಗೊತ್ತಾಪು ಜೊತೆ ಐಕೊಂಜಿ ಪಂಪ ದಾದ ಮನ್ಪುನು ಪಟ್ಟದು ಒದ್ದಿನೇನ ತೂಲೆ ಬೇಂಡು ಅದೋಟು ಶೋಕುಡು ಬೇಂಡತ್ತೆ ನಾನು ಅಂಚನೆ ಪಡು ಕೈ ಪುರದ ಆಲ ಪಾಡೆ ಲಾಸ್ಟ್ಗೆ ಯಾನಿ ತಾರದೆನ್ನ ದದ ಮನ್ಪೆ ಮಿತ್ತಡು ಬೇಯ್ನಾಗಲ ಫಸ್ಟ್ ಒಗ್ಗರ್ನೆಗ್ಲ ಪಾಡ್ದೆ ಒಂದು ಮಿತ್ತಡು ತಾರದೆಣ್ಣೆ ಪಾಡ್ಲೆ ಕೆಲವು ಈಟ ಆಪುಜಿ ಈಟು ಪುಳಿ ಮುಂಚಿ ಬಾ ತಿನ್ನಾಗ ಕೆಲವರಿಗೆ ಅವು ಆಪುಜಿ ಪನ್ಪುನಕಲು ಇಂಚ ಮನ್ಪುಲೆ ಇಂಚ ಮಂತದ್ದು ಎಣ್ಣೆ ಪಾಡ್ದು ನನ್ನದು ಆಲ ಮನ್ಪೋಜಿ ಅಂಚಿನಿ ಗ್ಯಾಸನ್ನು ತೆಕ್ಕಲೆ ಕೈಕ್ ಏರೆ ಗಾಂಡಲ ದಾಲ ಮಿತ್ತು ಕೊತ್ತಂಬರಿ ಸೊಪ್ಪು ಪಾಡು ಡೆಕೋರೇಟ್ ದಾಲ ಮನ್ಪೊಡಿತ್ತಿನ ಮಿತ್ತು ಕೊತ್ತಂಬರಿ ಸೊಪ್ಪು ಪಾಡ್ದು ದೀವೋಲಿ ಯಾನ್ ತಾರದನ್ನೇ ಪಾಡ್ದು ಇಂಚ ಮುಂಚೆ ದೀತಾನೆ ಗೊತ್ತಾನೆ ಮುಂಚೆ ದೀತೆ ಅಲ್ತು ಬಗ್ಗೆ ತೆಂಚಾತಂತುಲೆ ನಿಂದ ಕಜ್ಪು ಲಾಸ್ಟ್ ಫೈನಲ್ ಲುಕ್ಕು ತೂಪರ ಸೂಪರ್ ಆತನದೇ ಬಂಗುಡದ ಯಾನ್ ಕೈಲಿ ಪಾಡು ಜಿತ್ತೆ ಪೊಡಿ ಹಾಪುನದು ಬೆಚ್ಚುಂಡು ಬೆಚ್ಚಡಿ ಚಾಡೆಗೆ ಮುಂಚಿ ಪುಳಿ ಖಾರ ಪೂರ ಪೊರ್ಲುಡಿ ಒಯ್ಪಡು ಯಾನ್ ಅಂತ ಇಡಿಗೆನ್ನ ಬೇಲೆ ಮುಗಿಲು ಓಕೆ ಇಡಿಗೆನ್ನ ಬೇಲೆ ಮುಗಿಲು ಆಂಡ್ 5 ನಿಮಿಷ ಎಲ್ಲ ಬರ್ಚು ನಮ್ಮ ಬೇಗ ಕಜ್ ಮಾಡ್ತಾರೆ ಸ್ಟಾರ್ಟ್ ಮಾಡ್ತಲ್ಲ ಆಂಡೆಂಗಲ ಪೂರ ನಾನು 1 ಗಂಟೆ ಆನಾಗ ಎಂಕಲು ನಾನು ಒನಸು ಬೊಕ್ಕ ಮನ್ಪುನು ಮತ್ತೆ ದಾಲ್ ತಿನ್ಪುಚಿ ಅಂಚ ಓ ದೇವರ ಉಂಟು ಓ ತಿಕ್ಕು ನಾವು వచ్చిన ಮೋನೆ ಮಂದಿ ತಿಕ್ಕಿದ ಅಂಚ వచ్చేది ಅಬ್ಬಾ ಒಳ್ಳೆ ಒಳ್ಳೆ ಮೀನ್ದಾರ್ ಪೋಪುನಿ ಹೆಂಗೆ ಕೊರ್ನ ಮೀನ್ದಾರ್ ಅಲ್ಲೇ ಹೆಂಗೆ ಕೊರ್ದು ಪಿರಾರ ಹಂಚಿ ಪೋಯ್ನಿ ಪಾಪ ಏನಂತೂ ಏರು ಉಂಟು ದಿನ ಅಂಚ ಪೋಯ್ನಿ ಗೊತ್ತಲ್ಲೇ ఒక ದಾದಿ ಗೊತ್ತೇನೆ ಗೈಸ್ ಕೆಲವು ಈ ನಮ್ಮ ದಾದಮ್ಮ ಗೊತ್ತಾಣತ್ತೆ ಮೀನು ಎಂಚ ಮನ್ಪುಂಡು ನಿಕ್ಲೆ ಕುಡಲ ಮೀನ್ದ ರೆಸಿಪಿ ಅವು ಪುಲಿ ಮುಂಚಿ ಪಂಡತೆ ಬಾರದಿರೆ ಪಾರ್ದು ಅದೇ ಕೋಲೈ ಹೋಯ್ಪುಂಡು ಪನ್ಪೆ ಅಂಚ ಬೋಡಾಡ ನಿಕ್ಲೆ ಪನ್ನೆ ಕಮೆಂಟೆಡ್ ಪಾಡ್ಲೆ ಯಾನು ಅವೆಲ್ಲ ಮಂತತ್ತು ಜಪ ಎಂಚ ಮನ್ಪುನಿ ಪಂಡದು ಮೀನ್ದು ಕೆಲವು ಬಗ್ಗೆ ಕೆಲವು ಜನ ಕೆಲವು ರೀತಿ ಮನ್ಪಿರದೆ ನಮ್ಮ ತುಳುನಾಡು ಅಂಚನೆ ಮನ್ಪುನು ಮಸ್ತ್ ಜನ ಮನ್ಪೇರು ಯಾನ್ ಮನ್ಪುನೆ ನಿಕ್ಲೆಗೆ ಯಾನ್ ಶೇರ್ ಮಾಡ್ತೆ ಇಷ್ಟ ಅಂಡ ಕಮೆಂಟ್ ಮನ್ಪಲೆ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪಂದೆ ತೂಪು ನಾಕಲು ಮಾತ್ರ ದಯಮಂತ ಸಬ್ಸ್ಕ್ರೈಬ್ ಮನ್ಪಲೆ ಬಕೊಂಜು ವಿಷಯ ಪನ್ಪೆ ಅದೇ ಗೊತ್ತನೆ ನಮ್ಮ ಇತ್ತೆ ಲೈವ್ ಮನ್ಪ ಬಂಡ ಯೂಟ್ಯೂಬ್ ಏರ್ಲ ಸ್ಟಾರ್ಟ್ ಮನ್ಪುನಿ ಗೊತ್ತಾಂಡೆ ಏರ್ಲ ಯೂಟ್ಯೂಬ್
ಸ್ಟಾರ್ಟ್ ಮನ್ಪೊಲಿ ಬ್ಯಾಡ್ ಕಮೆಂಟ್ ಪಾಡುವೆತ ಆಯಾಗೆಲ್ಲ ಯೂಟ್ಯೂಬ್ ಸ್ಟಾರ್ಟ್ ಮನ್ಪೊಲಿ ಬೇಲೆ ಇಜ್ಜಂದಿನ ಇಂಚ ಬತ್ತದಿಲ್ಲ ಇವಳು ಏರಿಯರಿಗೆ ಉಪದ್ರ ಕೊರ್ಪೊಲಿ ಆಯಾಗ ಒಂಜಿ ಯೂಟ್ಯೂಬ್ ಚಾನಲ್ ಮನ್ಪೊಲಿ ಅಂಚಲ ಹಾಕ್ಲಿಗೆ ತೂಯರ್ ಇಷ್ಟೇ ಇಜ್ಜಿಂದ ಸ್ಕಿಪ್ ಮನ್ಪೊಲಿ ಎಂಕಲ ಯೂಟ್ಯೂಬ್ ತೂಗೋಡು ಬಂದು ಇಷ್ಟೇ ಬತ್ತದು ಬುರ್ಚಂದಿನ ಕಮೆಂಟ್ ಪಾಡ್ದು ನಾಯಿಡು ತತ್ತ ಪಾತಿರವಿರತ್ತೆ ಅದು ಹೆಂಗೋದಾಲ ಯಾವ ನನ್ನ ಕಮೆಂಟ್ ಇರ್ದಾಲ ನೆರ್ಪುಜಿ ಬಂದು ಎನ್ನದಿನ ಆಂಡ ಅವು ತಡೆಯಜ್ಜಿ ಗೊತ್ತದೆ ಈಗ ಬಾಕಿದಾಗಲು ಮನ್ಪಂದಗಳು ಬೇರೆ ಅಂಡ ಎಂಕ ಆಪುಜಿ ಮನ್ಪಂದಗುಲ್ಲಾರ ಇಂಕ ಅವು ದಾದನ ಮಂತದ ಅಕ್ಲಿಗೆ ಅವು ಪಿರ ಪನಂದೆ ಎಂಕ ಸಮಾಧಾನ ಇಜ್ಜಿ ಗೊತ್ತಾನೆ ಎದುರಾಯಿ ಪಿರಾಡು ಇಂಚಿನ ಕೊರೆಪುನ ನಾಯಿ ತುಚ್ಚುಜಿ ಮನ್ಪೇರತೆ ಅಂಚ ಕೊರೆಪು ನಾಯಿ ತುಚ್ಚುಜಿ ಅಂಚ ಹಾಕಲಿ ಕೊರೆಪುನು ದಾಲ ಮನ್ಪೇರ ಹಬ್ಬಜಾಕ್ಲಿ ಮೊಬೈಲ್ ಆತ ದಾಲ ಮನ್ಪುಲಿ ಬಂದು ಎನ್ನುದ್ರೆ ಆಂಡ ಪನ್ಪಿನಾಯಿಗ್ಲ ಅಪ್ಪೆ ಮೆಗ್ದಿ ಬೊಡಿದಿ ಜೋಕುಲು ಉಪ್ಪೇರು ಪಂದು ಮಾತ್ರ ಮದ ಪೊಡ್ಚಿ ಅವೇನು ಹುಂಜಿ ಐಕ್ಯ ಪನಂದುಲ್ಲೆ ಕಮೆಂಟ್ ಮನ್ಪುನಕುಲು ಜಾಗ್ರತೆ ಒಂಚೂರು ಮನ್ಪುಲೆ ಮನ್ಪೆ ಎಂಕುಲ್ ಗೆನ್ಪುಜ ಎಂಕುಲು ಈಕಲ್ಲ ಕಮೆಂಟ್ಗೆ ಎಂಕುಲ ಈಗ ಆನ್ಸರ್ಲ ಕೊರ್ಪುಜ ನನ್ನ ಕೊರ್ಪಿನಾರು ಒರಿ ಉಪ್ಪುನು ಅದೇ ವೇರಿ ನಮ್ಮನ್ನ ಕೊರಗಜ್ಜಲ್ಲಿರತ್ತೆ ಆರೆ ತೂವನ್ವೇರ ನಾನು ಬ್ಯಾಡ್ ಕಮೆಂಟ್ ಪಾಡ್ನಕ್ಲೇಗು ಎಂಕೊಂದತ್ತು ಪ್ರತಿ ಒಂಜಿ ಪೊನ್ನುಲೇಗ್ಲಾಕುಲು ಬ್ಯಾಡ್ ಕಮೆಂಟ್ ಪಾಡೊಂದುಲ್ಲೇರು ತತ್ತತ್ ಪಾತಿರೊಂದುಲ್ಲೇರು ಅವು ಪೂರ ತಪ್ಪು ಗೊತ್ತಾಂಡೆ ಐಕ್ಲೆ ಗುಂಡತೆ ರಾತ್ರಿದ ಪೊರ್ತುಗು ಪೊನ್ನು ಲೈವ್ ಬತ್ತಿಸನ ಅಕಲ ಮನಸ್ಸು ಎಂಚಾಪುಂಡು ಮೊಕುಲು ಈ ಕಣ್ಣನಕುಲು ಗೇನ್ ಪೂಜೇರು ಇಲ್ಲದಕುಲು ಗೇನ್ ಪೂಜೇರು ಮೊಕುಲು ಅಂಚಿ ತಿನ್ನಕುಲೇ ಪಂಡದು ಎನ್ನುವೇರು ಅಂಚನ ಎಂಕಲ್ನ ನೆಟ್ ಇಂಡಿಯಾಡು ಏರ್ಲ ಪೊನ್ನುಲು ರಾತ್ರಿ ಆವಾಡು ನದಿಯಾಗವಾಡು ಓಡ್ಲ ಪೋಯರೆಗೆ ಇಜ್ಜ ಅಕುಲು ಇಲ್ಲದಲ್ಲೇ ಪಾರ ಕಟ್ಟದು ಉಲಯ ಕುಲ್ಲೋಡು ಪಂಡ ದಿನ್ನದರ ಪೊಂಜುಕುಲು ಆಂಜೋಕ್ಲೆ ಮಾತ್ರ ಸ್ವಾತಂತ್ರ್ಯ ಉಪ್ಪುನ ಪೊನ್ನು ಜೋಕ್ಲೆಗೆ ಏರೆಗ್ಲ ಸ್ವಾತಂತ್ರ್ಯ ಇಜ್ಜ ಪೋಯರೆ ಆಂಡ ದಾದಿ ಗೊತ್ತದೆ ಒಂಜಿ ಪನ್ಪೆ ಯೂಟ್ಯೂಬ್ ಮನ್ಪುನಕುಲು ಬೇಲೆ ಇಜ್ಜಂದೆ ಮನ್ಪುನತ್ತು ಅದಕ್ಕೆ ಆಸೆಗೆ ಬೋಡದು ಮನ್ಪು ಅಕಲಕಲ್ಲ ಮಸ್ತ್ ಉಪ್ಪು ಪ್ರಾಬ್ಲಮ್ ಒಂಜಿ ಎಂಕಲೆಗೆ ಒಂಜಿ ಟೈಮ್ ಪಾಸ್ ಆಪುಂಡು ಒಂಜಿ ಪಾತೆರ್ವೇರು ಯೂಟ್ಯೂಬ್ ಮಂತನ ಎಂಕಲ ಒಂಜಿ ಕಷ್ಟ ಆವಾಡು ನನ್ನರ್ನ ಕಷ್ಟ ಆವಾಡು ಎಂಗು ಶೇರ್ ಮಂತೊನ್ ಬಾ ಐಕೋಸ್ಕರ ಮನ್ಪುನು ಒಂದು ಎನ್ನ ಅನಿಸಿಕೆ ಅಂಚಗೆ ಬೋಡದು ಮನ್ಪೇರದ ಅದನ್ನ ಪಂಡದು ಬೊಕ ತಪ್ಪದು ಏರ್ಲ ಯೂಟ್ಯೂಬ್ ಇಂಚ ಕೆಲವರು ಯೂಟ್ಯೂಬ್ ಇಲ್ಲ ಕೆಲವು ಅಂಚಿತ್ತಿನಕುಲು ಇಲ್ಲ ಲೈವ್ಡು ಅವೇನು ತೂದು ಈ ಮುಕುಲ ಪಾತೆರ ತೂಕೊಂಜಿ ರಡ್ಡು ಮುಜಿ ಕಮೆಂಟ್ ದಕ್ಕುವಿರ ಯಾಕೆ ನೆರ್ದು ನಮ್ಮ ಹೈಡು ಮಂತನ ಆಕಲು ಬಕ ಬರ್ಪುಜಿ ರಂಚನೆ ಮನ್ಪು ನಾನು ಏದು ಬಕ ಏರು ಬತ್ತ ನೆರ್ಪಿಸಿ ದಯಪಡ ತೂಪಿನಾರು ಒರಿಯ ಉಲ್ಲಿರು ತಾನೆ ದೇವಿರು ಪುನಗ ಏನು ದಾಲ ಪಾತಿರುಜಿ ತಿಕ್ಕುನಕ್ಲಿ ಓಡಲ್ಲ ಪೋಪು ಜಕ ಇಲ್ಲಾಡು ಪೊನ್ನು ಜೋಕುಲು ಇಲ್ಲಾಡು ಸಂಸಾರ ಫ್ಯಾಮಿಲಿ ತಿನ್ನಕುಲು ಇತ್ತು ನೋಡತ್ತೆ ಖಂಡಿತ ತಿಕ್ಕೊಂಡು ಓಡಲ್ಲ ಪೋಪುಜಿ ಪಾತೆರ ಅಂಚನೆ ಪಂಡದು ಇನಿತ ಎಣ್ಣೆ ಈ ಎಲ್ಲಿ ವೀಡಿಯೋ ಏನು ಎಂಡು ಮನ್ಪೆ ಇದು ಗಣೇಶನ ಸಾಧನ ಸಮ ಇರೈತೆ ತೋರ್ಬೇಕು ini beg domu tu lagi namanya bo begarune she amma kajaw da klitte battin mara chandi kajawa kottari ata ha kontu e minda mutte fridge iru deepine kakul danella barpinnana anda ini etu shoku da dombu gaistile mar shoku da dombu ఇంక దాది ಗೊತ್ತನೆ ಲೈವ್ ಆವಡಜಿ ಏನ ವಾಚ್ ಅವ್ರ ಕಂಪ್ಲೇಂಟ್ ಆವೊಂದಿಜ್ಜಿ ಗೈಸ್ ಪ್ಲೀಸ್ ಎನ್ನಡ ಸಬ್ಸ್ಕ್ರೈಬ್ ಮಂತಿನಕುಲು ಒಂಜೊಂಜಿ ವೀಡಿಯೋ ಒಂದಂತೆ ಪೊರ್ತುದು ಒಂಜಿ ಲೈಕ್ ಮನ್ಪುಲೆ ಅತಿ ಒಂಜೊಂಜಿ ಪೊರ್ತುದು ಲೈಕ್ ಮನ್ಪುಲೆ ಸಪೋರ್ಟ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಕಮೆಂಟ್ ಪಾಡ್ಲೆ ಎಡ್ಡೆ ಕಮೆಂಟ್ ಪಾಡ್ಲೆ ಬಕ್ಕ ಇನ್ನಿತೆನ್ನ ಮೀಂದ ಕಜಿ ಪಾವಾಡು ಬಕ್ಕ ದಾದಲ್ಲ ಇತ್ತೆ ನಾನು ಇಟ್ಟು ಕಮೆಂಟ್ ಮಂತೆ ಇಂಕ ತಿರುಪಾವಲಿ ದಾದಲ್ಲ ಮನ್ಪೋಡು ನಿಕ್ಲು ಇಂಚಿನ ವಸ್ತು ಮನ್ಪಲಿ ಗೊತ್ತಿತ್ತನ ಮನ್ಪೆ ಗೊತ್ತಿಚ್ಚಿನ ಆಪುಜಿಂದ ಬಂದ್ಬೆ ಆತೆ ಹಿಂಗೆ ಏತು ಗೊತ್ತು ಆತೆ ಆ ಮನ್ಪೆ ಪಾಪ ಮಾತೆ ಮುಲ್ತುಲೆ ಎಸ್ ತುಲೆ ಪೆತ್ತ ತುಲೆ ದೊಂಬುಡು ಇನಿ ಮಾತ್ರ ಬಾರಿ ಖುಷಿ ಮಾತೆಗಳ ಪಂಡ ಇನಿ ದೊಮ್ಮುಂಡು ಅಂಚ ತಿನ್ನನಾ ತಾದ ಕರ್ಮತ್ತ ಏನು ಕರ್ಮ ತಿನ್ಪುನ ಅಂದೇನು ನೀನು ಮಾರ ಕರ್ಮುಂಡು ಒಲೆ ಮುಲೇಡು ಉಂಡಿಟ್ಟು ಕರ್ಮು ತಿನ್ನೋಡು ಆಡು ಎನ್ನ ಬೇಲೆ ಪುರ ಆಡಾವಿ ಕಂಪ್ಲೀಟ್ ದನ ಒನಸು ಬರ್ಪಿನಕುಲ್ ಬರೋಲಿ ಬರ್ತದ ಒನಸು ಮಂತು ಪೋಲೆ ಪಂಡದು ಪನ್ಪೇನ ಎನ್ನ ಕಜಿಪುಲ ರೆಡಿಯಾಣ ಓಕೆನಾ ಬಲೆ ಮಾತೆಲ್ಲ ಒನಸುಗ ಬಲೆ ಮಾತೆಲ್ಲ ಒನಸು ಬಲೆ ಮೀನ್ಕೇನು వచ్చి ಮೀನು ಕೊರ್ಪುಚಾನು ಐನೆಪ್ಪು ನೈಟ್ ಏರಿಗಿಂದು ಯಾನು ಕೊರ್ಪುನು ಅದಮ್ಮ ಅಲ್ಲೇ ಬಾರಿ ಶೋಕುದ ಕಜಿಪ್ಪು ತುಲೆ ಹೆಂಚಾತನು ಸರಿದಿ ಯಾರತೆ ಯಾವ ಮುಚ್ಚು ಕೊದಿ ಬರು ನಾನು ಈಗ ತುಯ್ಯಾರತೆ ನಾನು ಕೊದಿ ಬರು ಅವೆ ಇದೇಗಿ ಎನ್ನ
ಲೈವ್ ಲೈವ್ ಹೊತ್ತು ಸಾರಿ ದಾಯಮ್ಮ ಖಂಡಿತ ದೇದಿನ ಹೆಜ್ಜಿ ಒಳ್ಳೆದು ಹೆಜ್ಜಿ ಗಾಡಿ ಬರ್ತದೆ. ಸರಿ ಗೈಸ್ ಬಾಯ್. ಇಡಿಗೆ ಅನ್ನ ಬದತೆ ಪೋತದ ಮಾರೆ ವಿಡಿಯೋ ಎಂಡ್ ಬಂತಂದಿಲ್ಲ ಗೈಸ್. ಅಂಚ ಬಾಯ್ ತೂಲೆ ಅಲ್ಲ ಇಷ್ಟ ಅಲ್ಲ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಅಂಚ ಕಮೆಂಟ್ ಮನ್ಪಲೆ ಅಂಚ ಸಬ್ಸ್ಕ್ರೈಬ್ ಮನ್ಪುನ ಮಾತ್ರ ಮದ ಪೊಡ್ಚಿ ಬರಿಟೊಂಜಿ ಬೆಲ್ ಉಂಡು ಅವೇನು ಗಡ್ಡೆ ಹಾಕದ ಬಲ್ಲೆ ದೇವಸ್ಥಾನದಲ್ಲ ಕಣೆ ಅಂಚ ಬೇತ ಏನು ನೋಡ್ಸಿದಲ್ಲ. ಓಕೆ ಗೈಸ್ ಬಾಯ್. ನಾನೊಂಜಿ ವೀಡಿಯೋ ತಿಕ್ಕುವೆ ಅದ ಮುಟ್ಟ ಯಾನ್ ರಡ್ಡು ಮೀನಿಂದ ಕಜ್ಜಿ ಪುಟ್ಟಡ್ಡು